ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನಲ್ ತೂವೊಂದುಪ್ಪುನ ಮಾತ ಜನಕ್ಲೆಗ್ಲ ಸೋಲ್ಮೇಲೆನ್ ಸಂದ ಒಂದು ಇನಿಯಾನು ತುಪ್ಪದ ಬಗ್ಗೆ ಪನ್ನೊಂದುಲ್ಲೆ ವಿಡಿಯೋ ಲಾಸ್ಟ್ ಮುಟ ತುಲೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಂಡು. ಹಳ್ಳಿ ಮಾದು ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಸಲ ತೂವೊಂದಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕುಲು ತುಪ್ಪ ಬೊಚ್ಚಿ ಪಂದು ಪನೊಡ್ಚಿ ಇಂದೇಟು ಮಾತ ಬಗೆತ ಪೌಷ್ಟಿಕಾಂಶ ಇಪ್ಪುಂಡು. ತುಪ್ಪಡು ಎಡ್ಡೆ ಕೊಬ್ಬು ಉಂಡು. ತುಪ್ಪನು ತಿನ್ಪುನೇಕ್ ಮಾತ ಅತ್ತು ಉಂದು ಒಂಜಿ ಮರ್ತು ಪಂದು ಪನೊಲಿ ಆಯುರ್ವೇದಡು ಮಸ್ತ್ ಮರ್ದಡು ನೇನು ಉಪಯೋಗ ಮಲ್ಪುವೆರು. ತುಪ್ಪ ತಿನ್ಪುನೇರ್ದು ವಿಟಮಿನ್ ಎ, ವಿಟಮಿನ್ ಡಿ, ವಿಟಮಿನ್ ಇ ಬೊಕ್ಕ ವಿಟಮಿನ್ ಕೆ ಇಪ್ಪುಂಡು. ತುಪ್ಪನು ದಾದ ಅಂಡಲ ಅಟಿಲ್ ಮಲ್ಪುನಗ ಯೂಸ್ ಮಲ್ಪೊಲಿ. ತಿಂಡಿನ ತುಪ್ಪಡು ಕೈಪೊಲಿ. ತುಪ್ಪ ಆ್ಯಂಟಿ ಆಕ್ಸಿಡೆಂಟ್ ಆದ ಬೇಲೆ ಮಲ್ಪುಂಡು. ತುಪ್ಪದ ಆರೋಗ್ಯಕರ ಲಾಭದ ಬಗ್ಗೆ ಪನ್ಪುನಾಂಡ ತುಪ್ಪಡು ಎಡ್ಡೆ ಕೊಬ್ಬುದ ಅಂಶ ಉಂಡು. ಅಂಚಾದ ಹೃದಯ ಸಂಬಂಧಿ ಸೀಕ್ ಇಚ್ಚಿನಕ್ಲೆಗೆ ಎಡ್ಡೆ ಇಂದೆಟ್ಟು ಒಮೆಗಾ ಫ್ಯಾಟ್ ಆ್ಯಸಿಡ್ ಉಂಡು. ಅಂಚಾದ ಮೆದುಳು ಬೇಗ ಬೇಲೆ ಮನ್ಪುಡು. ಅಂಚಾದ ತುಪ್ಪ ತಿನ್ನೋಡು. ಡಯಾಬಿಟೀಸ್ ಇಚ್ಚಿನಕ್ಲೆನ ಜೀವಡು ಸಕ್ಕರದ ಅಂಶ ಬೇಗ ಜಾಸ್ತಿ ಅವೊಂದು ಉಪ್ಪುಂಡು. ಅದಾಗ ತುಪ್ಪ ತಿಂದ ಕಂಟ್ರೋಲ್ ಆಪುಂಡು. ತುಪ್ಪ ಜೋಕ್ಲೇಡ್ದು ಪತ್ತಿನ ಅಜ್ಜೆರ್ನಕ್ಲಿನ ಮುಟ್ಟ ತಿನ್ನೊಲಿ. ತುಪ್ಪ ತಿಂದ ನಮನ ಜೀವಡು ಪೌಷ್ಟಿಕಾಂಶ ತಿಕ್ಕ ಸಹಾಯ ಆಪುಂಡು. ರೋಗ ನಿರೋಧಕ ಶಕ್ತಿ ಹೆಚ್ಚು ಆಪುಂಡು. ಗಂಟು ಬೇನೆ ಇಚ್ಚಿನಕುಲು ಮಿಸ್ ಮಲ್ಪಂದೆ ತಿನ್ಲೆ ನಮನ ಗಂಟು ಬೇನೆ ಕಮ್ಮಿ ಮಲ್ಪಲ್ ಸಹಾಯ ಆಪುಂಡು. ತುಪ್ಪ ಚರ್ಮಗ್ ಮಸ್ತ್ ಎಡ್ಡೆ ಪಂದು ಪನೊಲಿ. ತುಪ್ಪ ಆ್ಯಂಟಿ ಏಜೆಂಟ್ ಲೆಕ್ಕ ಬೇಲೆ ಮನ್ಪುಂಡು. ತುಪ್ಪಡು ಹಾಳು ಕೊಬ್ಬು ಇಜ್ಜಿ ಕೆಲವು ಜನ ತುಪ್ಪ ತಿಂದ ದಪ್ಪ ಆಪೇರು ಪಂದು ಪನ್ಪೇರು ಆಂಡ ಒಂದು ತಪ್ಪು ಪರಿಕಲ್ಪನೆ. ತುಪ್ಪ ಏರ್ ಮಾತ ತಿನ್ನೊಲಿ ಪಂಡ 6 ತಿಂಗೊಲ್ದ ಬಾಲೆಡ್ದು 120 ವರ್ಷ ಪ್ರಾಯದಕಲ್ನ ಮುಟ ತಿನ್ನೊಲಿ. ತುಪ್ಪ ತಿನ್ಪುನ ಸಮಯ ಕಾಂಡೆ ಖಾಲಿ ಬಂಜಿಡು ಇಜ್ಜಿಡ ಕತ್ತಲೆಗ್ ವನಸ್ ಮಲ್ಪುನಗ ಒಂಜಿ ಲೋಟೆ ಬೆಚ್ಚ ನೀರುಗ್ 1 ಚಮಚ ತುಪ್ಪ 1 ಚಿಟಿಗೆ ಕಪ್ಪು ಉಪ್ಪು ಪಾಡ್ದು ಪಂಡ ಬಂಜಿಗೆ ಸಂಬಂಧಪಟ್ಟಿನ ಕಾಯಿಲೆ ಕಮ್ಮಿ ಮನ್ಪುಂಡು. ತುಪ್ಪ ಬೊಕ್ಕ ಜೇನು ತುಪ್ಪ ಒಟ್ಟು ಮಲ್ತು ತಿನ್ನರೆಗ್ ಬಲ್ಲಿ. ಕೊಜಪು ಬೊಕ್ಕ ತುಪ್ಪ ಒಟ್ಟು ತಿನ್ನರೆಗ್ ಬಲ್ಲಿ. ಇಂಚಿನ ನನಲಾತ ಮಾಹಿತಿ ಕೊರತೆ ಮಾತ ಜನಕ್ಲೆಗ್ಲ ಸೋಲ್ಮೆಡು.